ದಾನೆ ಅಣ್ಣ ಮಾರ್ರೆ. ಏನೋ ಒಂದೇ ಅಂಡತ್ತ ಮಾರ್ರೆ. ಓಯ್. ಏ, ಲಕ್ಕಿಯ. ಏ, ಲಕ್. ಮೆಡಲ್. ಎಂಜೆ? ಮೆಡಲ್ ಮಡಲ್ದ ಮಿತ್ತು ಜೈದ ಮೆಡಲ್ಗೆ ಇಂಚಿನ ಒಂಜಾಂಡಲ ಮೆಡಲ್ ಕಣ ಬೈದಾನ ಕರಿಯಾಯಿ ಹಾ ಬಕ ಇಂಚಿನ ಮೆಡಲ್ ಒಂಚೂರು ಮಿಸ್ ಆಯ್ತು. ಇಂಚಿನ ತಿಕ್ಕುದು ಕೋರಿಯಾ ಹಾ? ಏನ್ ತಿಕ್ಕು ನಿಂದೆ. ನನ್ನ ನಾಲ್ ನಾಲ್ ಕರುಕುಂಬಡ ಲಗಡಿ ಗೆತ್ತಾತ ಮಾರೆ. ಲಗಾಡಿ ಅವ್ವತ್ತಾಯ್ನು ಈ ನೇತ್ ಎತ್ತದ ಹೆಂಗ್ ಚಳಿ ಬರ್ತಾಯಿ. ಛೇ. ನೇ ಇನ್ನು ಈ ಬಂಜಿನ ಬತ್ತೊಂದು ಓಲಿಯ ಮೆಡಲ್ ಗೆಂದು ನೀ. ಈ ರಂಚ ಪಣಚಿದನಿ ನೇ ಈ ಫ್ಯಾಮಿಲಿ ಪ್ಯಾಕ್ ಈ ಸರ್ತಿ ಯಾನ್ ದೆತ್ತದು ಸಿಕ್ಸ್ ಪ್ಯಾಕ್ ಮಲ್ತದು ಯಾನ್ ಎರುಗಿಡತ್ತದ ಮೆಡ್ಲ್ ಕಂತಿಜಿ ಒಪ್ಪೆರಾವನ್ ತೂಲೆ ಬರ್ತಾನೆ ಪವನ್ ಹಿಡಿದು ಮಿತ್ತೆ ಅನ್ಪೋಬೇಕು. ಪವನ್ ಎಂಚಿನ ಎರುಗಿಡ ಪಣಿ ಪವನ್ಗೆ ಮಾತ್ರ ಅನ್ಬೋದಾರ ಅಪ್ಪ ಎಂಕಲ್ ದಾಲತ್ತ ಅಂಚ ಒಂದು ಬಂಟ್ರ ಇಲ್ಲ ಅವೇ. ಬಿಡಿಯಾ ಅವು ಬಿಡು ಒಂದು ಎಲ್ಲೇ ಎಂಚೊಲ್ಲೆ. ಆಗ ಮೊರಂಪು ತಲ್ಪ ಬೇಲ್ ಹಾಕದಿನತ್ತ ಇತ್ತ ಸರಿ ಆತಿ. ಮೊರಂಪು. ಕೋಟೆ ಡಿಸ್ಚಾರ್ಜ್ ಮಲ್ತಿ. ಏರ್ನಯ ಏರ್ನ ಮೊರಂಪು? ಅವ ಎನ್ನ ಬಗ್ಗೆ ಶೇಖರಣತ್ತ. ಶೇಖರನ ಅತ್ತಿಯ ಬಾಲುಯ ಬಾಲು. ಬಾಲು ಬಾಲು ಕಡಕುಲ್ಲೆ ಆಯ್ದಾಲ್ ತೊಂದರೆ ಜಿ ಆನಕ ಎನ್ನ ಪೂಜಿದ ಆತಿಂತುಲೆ ಲಟ್ಟಜ್ಜನ. ಓ. ಬಾಲು ನಾ ದನಿ ಬೈದಿನಿ ಅಲ್ಲಿ ಹಿರಿಯ ಗುರ್ತಜ್ಜ ಅಂಚಿದು. ಆ. ಹೊರ ಗುರ್ತೈ ಆಗಿ. ಅಪ್ಪು ಸರಿ ಇಲ್ಲ. ಬಾಲೆ ಸರಿ ಇಜ್ಜಿ. ಪ್ರಾಬ್ಲಮ್ ಇದೆ. ಆಯನ ಮಂಡೆ ಹಚ್ಚನ ಇಜ್ಜಿ ಬಾಲು ಮಾತ್ರ ಒಂಚೂರು ಮುಸುಂಟು ಪಿಂಟಾವಿ. ಬಾಲು ಒಂಚೂರು ಸರಿ ತೂಳ. ಬಾಲು ದಾಲಿಜ್ಜಪ್ಪ ಬಾಲು ಪತ್ತೊಂದಿನ ಪೆಟ್ಟಿಗೆ ತುಲೆ ಎಂಚ ಉಳ್ಳಿ ಆ ಏರ್ ಬಂಡಲಕ್ಕೆ ಎಂಜಿ ಯಾನ್ ಮುಟ್ಟುನ ಮಾತ್ರ ಮಣಿಪಿ ದುಮ್ಮಿತ್ತ ಪವನ್ ಇತ್ತ ಬರಡಿಗೆ ಇತ್ತ ಏರು ಮುಟ್ಟ ಬಿಡ್ಬಿಜೆ. ಹೌದು. ಬಾಕ್ಕ ದುಂಬಾಯಿ ಪವನ್ ಇನ್ನು ಗಿಡತ ಅಂತ ನಮ್ಮ ಗಿಡ ಪರ ಶುರು ಮಲ್ತಿವಕ್ಕ ಕರಿಯೇಂದು ಬಂಡಂಡೆ ಯಾವು ಯಾನ್ ಮತ್ತೆ ಅಂದ್ ಮಲಿಪಿ. ಒಂದು ಕರ್ಕೊಂಬಿಡ ಆಯ್ತು ಬೈದನು ಸ್ವಲ್ಪ. ಕರ್ಕೊಂಬಿಡ. ಕರ್ಕೊಂಬಿಡ ಇರೇಗೆ ಯಾವ ಫೋನ್ ಏಟ ಇರೇಗೆ ಎತ್ತು ಬೋಟಾಯ್ನಿ ಇತ್ತ ಅಡೇಗೆ ಲೋಡ್ ಕೊರಿಯರ್ ಉಂಟತ್ತ ಐಕ್ ಅಲ್ಪ ಉಂಟು ಲಾರಿ ಉಂಟು ಲೈಕ್. ಉಂಡಾ? ಅಂದನ್ ಅವು ಲಾರಿ ಬಾಡುವೆ. ಹ್ಮ್ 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 ಓಕೆ. ಹಾಂ ಹಾಂ. ಅವು ಕರ್ಕೊಂಬಿಡದ ಬಿಡು. ಹಾಂ. ಊರು ದಕ್ಕುಲ್ ಪೂರ ಪಣೊಂದುಲ್ಲೇರು. ಬನ್ನಿ. ಎರುಕುಲು ಸರಿ ಬಲ್ಪುವ I ಗಿಡಪು ನಾಯಿ ಮಾತ್ರ ಸರಿ ಬಲ್ಪುಜಿ ಒಣ. ಇಜ್ಜಿದಾನಿ ಯಾನು ಬಲಿಪುನೇಟ್ ಎನ್ನಾತು ಸರ್ ಬೇತೇರ್ಲೆಜ್ಜೇರು. ಒಯ್ಟವು. ಯಾನ್ ಸಾಲಿಡ್ ಪುಣಗನೆ ಬಲ್ತು ಅಂತಿರತಿ ಅಪ್ಪಗ ಬಲ್ತಿನೇ ಬೊಕ್ಕ ಒಂಜಿ ಪೊಣ್ಣನ ಬೆರಿಯ ಬಲ್ತತಿ ಅವು ಬಲ್ಪನ ಬೂರ್ದು ಎನ್ನ ಮೊರಪುದ ಪಲ್ಲೆ ಒಂಚೂರು ಜಾರಿ ಬಕ್ಕ ಒಂಚೂರು ಸ್ಲೋ ಆತೆ. ಕರಿಯ ಈ ಪೊಣ್ಣನ ಬೆರಿಟೇ ಬಲ್ಪುನೆಕ್ ಫಿಟ್ ಮಾರಯ. ಹೊರವರ ಈರೇ ಬಲಿಪು ಅನ್ಪಾರು. ಬಲಿಪು ಬಂಡ. ಅಕ್ಲೇನು ಉಂತಾರ ಅವು ಆನಿವರ. ಓ ಬಲಿಪು ಬಲಿಪು ಬಣ್ಣದ ನನ್ನ ಈ ಎನ್ನನ್ನು ಬುಡ್ದು ಬಲ್ತದಿಡ ಯಾವ ಮಾರೆ ಹಾ? ಖಂಡಿತ ಬಲಿಪುಜಿ ಮಂಡೆ ಐತಿ ಮಲ್ಪುಜಿ ಮಂಡೆ ಐತಿ. ಮಂಡೆ ಹಚ್ಚಿದ ವಿಷಯ ಅತ್ತು ಈ ಸರ್ತಿ ಈ ಬರಿತಕುಲು ಪೂರ ನಮ್ಮ ಕಂಬ್ಲ ಪಿರ ಕಂಬ್ಲ ಅದು ಪಿರ ಬಂದಾಗ ತಿಲ್ಪುನು ಮಾರೆ ಮಕ್ಕಳ ಈ ಸೇರೆಲ್ಲ ಇಜ್ಜಿ ಮಣ್ಪಿ. ಏರಿ ಎಲಿಪುನ ಅಂಚತ್ತವು. ಬಗೆ. ಅವು ಈರು ಬಣ್ಣಗ ಅಂತ ಒಂದು ಅದು ಪುನತ ಅವು ತೂನಗ ಆಕಳಿಗೆ ಅಂತ ಅಲ್ಲ ಅಂಚ ನಮ್ಮ ಇತ್ತ ಆಕಳು ದೋಣಿ ಅವು ಒಂದೊಂದು ಪಾಟ್ ಬರುತ್ತೆ ಆಯ್ ಮಾಣಿಕ್ಯತ ನಮ್ಮ ನಮ್ಮ ಮುಲ್ಪಪ್ಪುನಗ ಅಂಚ ಬಲ್ತೊಂದಿದ್ದೇನ. ದಾಯೆ? ಆಯ್ ಅಡೆ ಪೋಯ್ನಿ ಪೋಯ್ನಿ ಮರ ಇಂಚಿನ ಬಲಿಪುಯಿ. ಅವು ಬಲಿಪು ನತ್ತು. ಮಗ. ಆ ಗಿಡಪು ನಾಯಿ ಅಂಚ ಉಲ್ಲೆ ನಿನ್ನಂಚ ಅತ್ತು ಈ ಬಂಜಿ ಸಾಂಕು ನಾಯಿ ಅತ್ತು ಆಯ್ ತೂತನ ಈತು ಸೊಪ್ಪರ ಉಲ್ಲೆ ಎಂಚ ಬಲ್ಪೆ ಗೊತ್ತುಂಡ ಅಬ್ಬೆ ಮೂಲುಪುನಗ ಸರಿ ಇತ್ತಿನ್ಗೆ ನಾಚಿಗೆ ಅಬ್ಜಿನಿಕ್. ನಾನು ಈ ಅಂಚ ಪಣಿಯರ ಪೋಚಿ ಯಾನು ಎರುಕು ಕುಡು ಅರ್ಕಂಜಿ ದಿವಂದೆ ಯಾನು ಬಂಜಿದ್ದೆ ತೊನ್ನೆ ಅತ್ತು ತೂಲೆ ಬರ್ತಾನೆ ನೀರು ಕೇಳಲೆ ಬರ್ತಾನೆ ಅಪ್ಪ ಯಾನ್ ಪೋಪೆನ ಬಿದೆ ಬಿಜ ಅಲೆ. ಯಾನ್ ಎಂಚಿನ ಕೇನ್ನಿಯ? ಕೇಳಲೆ ಅప్పుడు ಕೇಳಲಿ ಬಾಲು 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 ಆಯ್ ತೂಯಿ ಪೆಟ್ಟಿ ತರ ತಗ್ಗಾವಿ. ಏರೇನಿ? ಇರೇನು ತೂಯಿ ಪೆಟ್ಟಿದ್ದಿ? ಬಾಲು ಯಾ ಕರಿಯ. ಹಾ. ಮರಣಿ ಕಣದಿನ ಈ ಕರುಕುಂಬಡ ಬೀಟ್ರೂಟು ಕ್ಯಾರೆಟ್ ಪೂರ ಪಾಡ್ದನ ಎರುಕು ಅತ್ತು ಈಯ ತಿಂತ. ಈರು ಬರ್ತಾನೆ ಐಟನೆ ಕೇಳಲಿ ಯಾನ್ ಐಕ ತಮ್ಮ ಪಾಡ್ದಿನಿ. ಆ. ಕೇಳಲಿ. ಗೊತ್ತುಂಡು ಎಂಕ್ ಗೊತ್ತುಂಡು. ಹ? ಈಯೇ ಆ ಕ್ಯಾರೆಟ್ನು ಕರುಕುಂಬಡನು ಹಲ್ವಾ ಮಲ್ತ ತಿಂತಾಗೆ ಹ್ಮ್. ಪಟ್ಟದು ತಿಂದನಲ್ಲ ಐಟೇ ಪನ್ಪುನಿ ನೆಟ್ ಒಗ್ಗಟ್ಟಿಜ್ಜಿಂದು ಐನೀರಟ ಉರ್ತದಾತನತೆ. ಆ ಉರ್ದುದಾತದಂತ ಪೂರ ಸುದ್ದಿ ತಿಕ್ಕೊಂಡು ಎಂಕ್. ಅಂಚತ್ತೆ ನಾನು ಮೂಸಾದೆ ಮೂಸಾದೆ ಅವು ತಿನ್ಪುಡ ಕೇಂಜಿ ಬೊಕ್ಕ ಹಾಲಾರ ಬಲ್ಲೆತ್ತಿ ಹೂಲ ನಮ್ಮ ಫುಡ್ ಹಾಲ್ ಮಲ್ ಪೆರವಲ್ಲಿ ಐಕ್ಯಾನ ಅಂಚ ಮಲ್ತದ ಮಾತೆರೆಗ್ಲ ಪಡೆದು ಕೊರ್ತೆ ಯಾನ್ ಬರಿಯ ತಿಂತೀನಿ. ಒರಿಯ ತಿಂತಜ ಎರುಕು ಕೊರ್ತಿನ ಈ ಒರಿಯ ತಿಂತಜ ನಿಕುಲ್ ಪೂರ ಒಟ್ಟು ಸೇರ್ದು ತಿಂದಾರು. ಅದೇ. ಪಾಪ ಬಾಲುನ ಅಪ್ಪುನ ಗತಿ ಎಂಚಿನ ಮಾರ. ಬಂಜಿದುಲೆ ಐಕ್ ನಾನು ಓಡೆ. ಬಂಜಿ ನಿನ್ನಾತ್ ಮಲ್ಲ ಇಜ್ಜಿ ಆಕಲ್ನ. ಹಾ, ಉಲ್ದಿ ಲಕ್ಕಿನಕ್ಕೆ ಬಂಜಿ ತುಲೆ, ಬಂಜಿ ತುಲೆ. ಆ, ಆ. ಬುಲ್ಪೊಡ್ಚಿ, ಬುಲ್ಪೊಡ್ಚಿ, ಬುಲ್ಪೊಡ್ಚಿ ಇಂದೆ. ಓ. ಈ ಎರುತ್ತ ಅಂಬಿದಾನೆ ನೀರು ನೀರು ಪೋವೊಂದುಂಡುಗೆ ಮುನ್ನೆ ಬಣೊಂದುಲ್ಲೆ. ಆನ ಸಮ ಪೋಪುಂಡು. ಅತ್ತಿಯ ಒಲ್ಲ ಡಾಕ್ಟರ್ ಲೆಸೊಂಬತ್ತದ ತೋಜಾಗ ಬಣದು. ದಾಲ ಇಜ್ಜನರೆ, ಆ ಬ್ಯಾರಲ್ ಕಟ್ಲೆ ಅರ್ಕಂಜಿ ಕುಡು ಬೇಯ್ ಪಾದ ಪಾಡ್ನ ಬೊಕ ನೀರ್ ನೀರು ಪೋಂದೆ ಬೊಕ ಮೈಸೂರು ಪಾಕದಲ್ಲ ಗಟ್ಟಿ ಹೋಗುಣ. ಓ. ಪನ್ಪರ ತವ ಮತ್ತೆ ಕೇನುನ ಪ್ರಶ್ನೆನ. ಅರಿಯ ಯವಾ. ಅದೇ. ಗಮ್ಮಸುವದಲ್ಲ ಪೋಪೆ ಬರ್ಪ ಬಣದು ಈ ಪಾಡುನ ಅತ್ತು ಐಕ್ಲದಲ್ಲ ಕೊರ್ಪನ. ಎರುಕುಲು ಮತ್ತೆ ಉಂದು ಮತ್ತೆ ಪರ್ಪವನ ಮತ್ತೆ ಅಜ್ಜಿ ಬೇತಾಕ್ಲು ಮತ್ತೆ ಕೊರ್ಪೇರಿಗೆ ಅಂಚೆ ನಮ್ಮ ಪರ್ಪಾಯಂಡ ಬೊಕ ಎರು ನಮ್ಮ ಪಲ್ಲಕ್ಕ ಕೇನುಜಿ. ಇರು ಮನಿ ಬಂದೆ ಕುಲ್ಲೆ ಧನ್ಯವಂತೆ ಇರು ಕುಲ್ಲೆ ಪಕ್ಕದ ಇರು ಉಂಟದ ಪಾತ್ರ ಎಂಕ ಅವು ಸರಿಯಾಪುಜಿ ಎಲ್ಲ ತೂಯಿನಾಕ್ಲೆ ಎನ್ನುವರು ಆರ್ಲ ಬೇಲೆ ಸೇರ್ತೀವಿ ಪನ್ನೆ ಅನ್ಕುಲ್ಲೆ.